ದೇವರೇ ಸಾದಿಡ್ ಕಾಪುನ ದೇವರಿಯೇ ಬಂಜಿ ಬೇನೆ ಬಂಪೆ बोला स्टोन में आदि पोड स्टोन नो डेंजर ओनली ऑन चूर पेन आती अंदु डॉक्टर मस्त ಬೇನೆ ಉಂಟು ಬೇನೆ ಬಂದು ಸ್ಟೋನ್ ಅತವು ಬೇನೆಗೆ ಸ್ಟೋನ್ ಮರಿಯದಿಂದ ಐಕದಲ್ಲ ಮರ್ದು ನಿಕುಲು ಕಾಂಡೆ ಲಕ್ಕಿದ್ದು ತಿಮ್ಮರದ ಚಟ್ನಿ ತಿನ್ನೋಡು ಅವು ನೆನಪು ಶಕ್ತಿ ಗತಿ ನೆಂಪುಗೆ ಬೊಕ ಯಾರು ಕೂರ್ನ ಮರ್ದನಿಗೆ ಪರಿಹಾರ ನೆಂಪು ವಚ್ಚ ಐದು ಮಂದಿ ಬೊಕ ನಿಕುಲು ಎಡ್ಡೆ ಮುಂಚಿದ ಪುಡಿ ಟಿಕೆಟ್ ನೀ ಪಾರ್ದು ನಕ್ಕು ಅವು ತೆಮ್ಮ ಗತಿ ತಮ್ಮಗಿ ಸುರುವನ ಮಿತ್ತೂರ್ದು ಪೂರ ಸರಿಯಾಡು ಬೊಕ್ಕ ತಿರ್ತು ಬರಡು ಫಸ್ಟ್ ಶೋನ್ ಮರ್ದು ಬರ್ಲೆ ಮು ಬೇರೆ ಸೈಪುರ ಮುಲು ಈ ಜನಕ್ಕೆ ಸ್ಟೋನ್ ಮಾತ್ರ ಅತ್ತಿ ಈ ಜನಕ್ಕೆ ಬಿಪಿ ನಂದು ಇರಗಂಚ ಗೊತ್ತಾಯಿ ಈ ಜಿಂದಾನ ನಮ್ಮ ಬೆಚ್ಚರಿಜ್ಜಪ್ಪ ಬೆಲೆ ಬೆಲೆ ಬಂಡಲ್ ಬಡಾಯಿ ಮಾದೇವ ಬಿಡುವನು ಕಂಬಿಲ್ दाल की मुझे ಕೆ ಬಿಕ್ಕದಿಲೆ ನೆರವಚ್ಚಿ ಇತ್ತಕೇಂದು ಕಲ್ಲು ಪೊರಳುದಲ್ಲ ಪೋಪೆನ್ ಕಲ್ಲು ಪೊರಲೆ ಕಲ್ಲುದ ಕೋರಡುಂಡೆ ಕಲ್ಲು ಅಂಚವಾತೆರಲ್ಲಿ ಅಂತ ಹಾಕು ಗೊತ್ತಾನತ ಕಲ್ಲುಂದು ಐಕ ಮರ್ದು ಮರ್ತು ಕೊಡ್ಪೆ ಮಗಂಡ ಹಾಕ್ಲತ ಐಕಿ ಇಲ್ಲದೆ ಪೋದು ಜೀರ್ಬಿ ಅಂತ ಕಷಾಯ ಮಂತು ಬರ್ಲಿ ಬರ್ಪೆ ಐಕ ಮರ್ದು ಬರ್ಲೆ ಮರ್ತು ಬರ್ಪೆ ಬಂಡಲ್ ಬಡಾಯಿ ಮಾದೇವ ಬಿಡುವನು ಕಂಬಿಲ್ದ ರೈಲು ನಗು ಮರ್ತು ಕೊಡ್ತೀನಿ ಮಾರೆ ಇಲ್ಲದೆ ಕಲ್ಲು ಬರೆದ ಇಲ್ಲ ಆಯ್ತು ಜ್ಯೂಸ್ ಬಂತು ಬರ್ಲಿ ಬಾರಿ ಎಟ್ಟರು ಅವು ಬರ್ಪೆ ಆಯ್ತಾ ಮೂರು ಮರ್ದು ಬರ್ಲೆ ಅವೇನು ಪರ್ದು ಕಮ್ಮಿ ಆಗಿಲ್ಲ ಅಂದ ಎಂದ ಮರ್ದ ಕೇಳಿ ಯಾನ್ ಮರ್ದು ನಾ ದೀಪೆ ಎಂತಿ ಸಾವಿರ ಡಾಕ್ಟ್ರಯ್ಯ ನಮ್ಮ ಪೊಯ್ಯ ಒಟ್ನಲ್ಲವನೊಬ್ಬ ಸುಳ್ಳಿನ ತಂದೆ ಐಕ್ಯ ಬಂತೀನಿ ಅರ್ಧ ಕಾಲದ ಡಾಕ್ಟರ್ ಅಂದ ಈತೆ ಹೇಳ್ತೀನಿ ನಾನಂತೂ ಓವರ್ ಮಲ್ತೆ ನಾನು ಇದು ನಮ್ಮ ಓವರ್ ಆಯ್ ಜೊತೆ ಚಾನಲ್ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಸೈಡ್ ಇಡ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ತದೆ ಥ್ಯಾಂಕ್ ಯು